ಮಾತೆರೆಗಳ ನಮಸ್ಕಾರ. ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗಳ ಸ್ವಾಗತ. ಯಾನಿನಿ ಉಡುಪಿ ಸ್ಟೈಲ್ಡ್ ಬಂಗುಳಿದ ಗಸಿ ಎಂಚ ಮಲ್ಪುಲು ಈ ರೆಸಿಪಿನ ಶೇರ್ ಮಾಡ್ತಂದುಲ್ಲೆ ಬಲ್ಲೆ ಈ ರೆಸಿಪಿನ ಸ್ಟಾರ್ಟ್ ಮಾಡ್ಬೋದ. ಯಾನಿನಿ ಪಜ್ಜಿ 7 ಬಂಗುಡೆಗೆ ತೊಂದೆ ಫ್ರೆಶ್ ಉಂಡು ಬಂಗುಡೆ ತುಲೆ ನೆತ್ತೆರು ತುಲೆ ಬೂರೊಂದುಂಡು ಮೀನು ಮಲ್ತದು ಕಂತೇನು ನನಗೆ ಸಾಮಾನು ಜಪ್ಪುಗ ಯಾನ್ ಮೂಲು 25 ಉದ್ದ ಮುಂಚಿ ಒಂಜಿ 10-12 ಕುದ್ದೆ ಮುಂಚಿಗೆ ತೊಂದೆ ಎಂಕ್ ಖಾರ ಬೋಡು ಸೊ ಯಾನು ಜಾಸ್ತಿಗೆ ತೊಂದೆ ನನಗೆ ಖಾರ ಒಂತೆ ಕಮ್ಮಿ ತಿನ್ಪುನಾಂಡ ಒಂದು ಚೂರ್ಗೆ ತೊಲ್ಲೆ ಮುಂಚೆ ಚೂರು ಪಾಡ್ಲೆ ಕೊತ್ತಂಬರಿ ಮಲ್ಪ ಒಂಜಿ ಮುಷ್ಟಿಲ ಚೂರು ಪಾಡ್ದೆ ಮೆಂತೆ 1/4 ಟೇಬಲ್ ಸ್ಪೂನು, ಸಾಸಿವೆ 1/2 ಟೇಬಲ್ ಸ್ಪೂನು, ಓಮ 1/4 ಟೇಬಲ್ ಸ್ಪೂನು, ಕೊಂತೇನು ಜೀರಿಗೆ ಗೊತ್ತಂದೆ ಕೊತ್ತಂಬರಿ ಹಿಡಿದು ಜೀರಿಗೆ ಚೂರು ಕಮ್ಮಿ. ನೇನು ಮಾತ ಪುತ್ಪುಗ ಬಣಲೆಗೆ ತೊಲ್ಲೆ ಬಣಲೆಗೆ ಚೂರು ಎಣ್ಣೆ ಪಾಡ್ಗ ಎಣ್ಣೆ ಕಾಯಿ ಬುಕ್ಕ ಮುಂಚಿ ಪಾಡ್ಗ ಸಮ ಪುತ್ಪುಲೆ ನೇನು ಕರಿಂಚರ ಬೆಲ್ಲಿ ಪೊತ್ಪುಲೆ 5 ಬೊಕ್ಕ ಉರಿದಿನ ಸಾಮಾನು ಪಾಡ್ದ ಅವಳ ಕರಿಂಚರ ಬೆಲ್ಲಿ ಸಮ ಪೊತ್ಪುಲೆ ನಾನು ಒಂದು ರೆಡಿ ಆತಂಡ ಗ್ಯಾಸ್ ಆಫ್ ಮಾಡ್ಪುಲೆ. ತಾರಾಯಿ ಅರ್ಧ ಗಡಿಡ್ಲು ಚೂರು ಕಮ್ಮಿ ಪಾಡ್ಲೆ ಗಸಿಯತೆ ನಮ್ಮ ಗಸಿ ಮಲ್ಪನಾಗ ಜಾಸ್ತಿ ತಾರಾಯಿ ಪಾಂಡವು ಎಡ್ಡೆ ಬಜ್ಜಿ ತುಲೆ ನೀತು ಚೂರು ತಾರಾಯಿ ಪಾಡ್ದೆ ಒಂತೆ ಲೆಮನ್ ಸೈಜ್ ಉಂಡತೆ ಅದು ಪುಳಿಗೆ ತೊಲ್ಲೆ ಒಂಜಿ ಆಜೀಲ್ ಬೆಳ್ಳುಳ್ಳಿಗೆ ತೊಲ್ಲೆ ಒಂತೆ ಮಂಜಲ್ ನೇನು ಪೂರ ಪಾಡ್ದು ಕಡೆಕ ಅರೆಪು ಗೆತ್ತೆ ತುಲೆ ಹಿಂಚ ಸಣ್ಣ ಅವಡು ಇತನೆಕ್ ಏತ್ ಅದ ಬೋಡು ಆತ ನೀರು ಮೈಪುಲೆ ಜಾಸ್ತಿ ತೆಲ್ಪು ಮಲ್ಪೊಡ್ಚಿ ಏಕೊಂತ ನೀರು ಪಾಡ್ವೆ ಚೂರು ದಪ್ಪ ಆತಂಡು ಅಂಚಿ ತೆಲ್ಪುಲತ್ತು ಇಂಚಿ ದಪ್ಪಲತ್ತು ಮೀಡಿಯಮ್ ಪಡಾರೆಪ್ಪು ಇತನೆಕ್ಯಾನ ನೀರುಳ್ಳಿ ಮುಂಚಿ ಕಾಯಿ ಮುಂಚಿ ಬೊಕ್ಕ ಒಂಜಿ ಕೈತ ಬಿರೆಲ್ಲ ಉದ್ದದತ್ತು ಒಂಚೂರು ಶುಂಠಿ ಎತ್ತೊಂದೆ ನೇನು ಪೂರ ಅರೆಪೋಗು ಪಾಡ್ಗ 2 ಚಮಚ ಯಾನ್ ಮೂಲು ಉಪ್ಪು ಪಾಡ್ದೆ ಉಪ್ಪಿತ್ತೆ ಒಂತ ಕಮ್ಮಿ ಪಾಡ್ಲೆ ಬೊಕ್ಕತ್ತುದು ಪಾಡ್ಲೆ ಅರೆಪು ಕೊದ್ದಿರದೀಕ ಬಾಯಿ ಮುಚ್ಚಿಲೆ ಕೊದ್ದಿಡ ಅರೆಪು ಒಂತೆ ಪೊರ್ತು ಬುಡ್ದು ತೂನಾಗ ಅರೆಪು ಕೊದ್ದಿಯೊಂದುಂಡು ಸಮ ಕೊದ್ದಿಯೋಡು ಒಂಚೂರು ಕೊದ್ದಿನಾಗ ಮೀನು ಪಾಡೋಡ್ಚು ಅವು ಸಮ ಕೊದ್ದಿಯೋಡು ಸಮ ಪಡ ಅರೆಪು ಪಜ್ಜಿ ವಾಸನೆ ಪೋಡು ಆಯ್ತಾ ತೊಲೆತೆ ಶೋಕು ಕೊದ್ದಿಯೊಂದುಂಡು ಇತ್ತೆ ನಮ್ಮ ಮನೆಕ್ ಮೀನು ಪಾಡ್ಗ ಏನಂತನಿಕ ಕೈಲಿ ಪಾಡುವೆ ಅಡಿ ಪತ್ತದಿಲ್ಲ ಕನಿಕುಲು ಕುಂಟು ಪತ್ತದು ಬಿಸಲೇನು ತಿರ್ಗಂಡಲ್ಲ ಹಾಪುಡು ಅನ್ನಂತೆ ಕೊದ್ದೆರೆ ಬಾಯ್ದಿಕ್ಕ ಬಂಗುಡೆದ ಗಸಿ ರೆಡಿ ಆತಟ ಗ್ಯಾಸ್ ಆಫ್ ಮಾಡ್ಕೊಳ್ಳಿ. ಏತು ಶೋಕದ ಬಂಗುಡೆದ ಗಸಿ ಖಂಡಿತ ಈ ರೆಸಿಪಿ ನೀವು ಟ್ರೈ ಮಾಡ್ಕೊಳ್ಳಿ, ಭಾರಿ ಶೋಕ ಹಾಕೊಂಡು ಬೆಚ್ಚ ಬೆಚ್ಚ ಗಂಜಿಗೆ ಬೆಚ್ಚ ಬೆಚ್ಚ ಕಜ್ಜು ಭಾರಿ ಶೋಕ ಹಾಕೊಂಡು
ಈಚೆ ಹತ್ತಡ ಬಂದೆ ಟ್ರೈ ಮಲ್ಪಲ್ಲೆ. ಈ ರೆಸಿಪಿ ಇಷ್ಟ ಅಂಡ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ.